ಎಂಚ ಉಲ್ಲರ್ ಹುಷಾರುಲ್ಲರ್ ಪಂದ್ ಎನ್ನೊಂದುಲ್ಲೆ. ಇನಿತ ವಿಡಿಯೋ ದಾದ ಪಂಡ ಕೆಲವು ಜನಕ್ ವಿಡಿಯೋ ಮಲ್ಪರೆ ಗೊತ್ತಿಪ್ಪುಂಡು ಆಂಡ ಎಡಿಟಿಂಗ್ ಮಲ್ಪರೆ ಗೊತ್ತಿಪ್ಪುಜಿ. ಸೊ ಐಕೆನಿ ಯಾನ್ ಕೈನ್ ಮಾಸ್ಟರ್ ವಿಡಿಯೋ ಎಡಿಟಿಂಗ್ ಆ್ಯಪ್ ದ ಬಗ್ಗೆ ಪನೊಂದುಲ್ಲೆ. ಸೀದಾ ವಿಷಯಗ್ ಬರೊಂದುಲ್ಲೆ. ಕೈನ್ ಮಾಸ್ಟರ್ ಪ್ಲೇ ಸ್ಟೋರ್ ಪೋದು ಕೈನ್ ಮಾಸ್ಟರ್ ಡೌನ್ಲೋಡ್ ಮಲ್ಪೊಲಿ. ಕೈನ್ ಮಾಸ್ಟರ್ ಪಂದ್ ಟೈಪ್ ಮಲ್ತಂಡ ಕೈನ್ ಮಾಸ್ಟರ್ ಓಪನ್ ಆಪುಂಡು. ಡೌನ್ಲೋಡ್ ಮಲ್ತ್ ಓಪನ್ ಮಲ್ಪುಲೆ. ಯಾನ್ ಆಲ್ರೆಡಿ ಡೌನ್ಲೋಡ್ ಮಲ್ತಿತ್ತೆ. ನೆಕ್ಸ್ಟ್ ದಾದ ಪಂಡ ಕೈನ್ ಮಾಸ್ಟರ್ ಆ್ಯಪ್ ಪೋಲೆ. ಕೈನ್ ಮಾಸ್ಟರ್ ಆ್ಯಪ್ ಪೋಂಡ ಫ್ರಂಟ್ ಪೇಜ್ ಇಂಚ ತಿಕ್ಕುಂಡು. ಫ್ರಂಟ್ ಪೇಜ್ ಇಂಚ ತಿಕ್ಕ ಬೊಕ ಪ್ಲಸ್ ಬಟನ್ ಉಂಡತೆ ಐಕ್ ಕ್ಲಿಕ್ ಮಲ್ಪುಲೆ. 16:9 9:16 1:1 ತಿಕ್ಕುಂಡು. ಐಟ್ ಯೂಟ್ಯೂಬ್ ಬೋಡಿತ್ತಂಡ 16:9 ಗೆತೊನ್ಲೆ, ಇನ್ಸ್ಟಾಗ್ರಾಮ್ ಬೋಡಿತ್ತಂಡ 1:1 ಗೆತೊನ್ಲೆ. 16:9 ಗೆತೊಂಡೆ ಯಾನ್. ಇತ್ತೆ ಈ ಮೀಡಿಯಾ ಬ್ರೌಸರ್ ಡ್ ಒಂಜಿ ವಿಡಿಯೋ ಗೆತೊನ್ಲೆ ಒವು ನಿಕಲೆ ಎಡಿಟಿಂಗ್ ಮಲ್ಪರೆ ಉಂಡು ಅವು ವಿಡಿಯೋ ಗೆತೊನ್ಲೆ. ನೆಕ್ಸ್ಟ್ ದಾದ ಪಂಡಕ್ ಯಾನ್ ಇತ್ತೆ ಲೆಫ್ಟ್ ಸೈಡ್ ದ ಬಗ್ಗೆ ನಿಕಲೆಗ್ ಇನ್ಫಾರ್ಮೇಶನ್ ಕೊರೊಂದುಲ್ಲೆ. ಫಸ್ಟ್ ದ ದಾದ ಪಂಡಗ ನಿಕಲೆ ಬ್ಯಾಕ್ ಬರ್ರೆಗ್. ಸೆಕೆಂಡ್ ದಾದ ಪಂಡಗ ಇತ್ತೆ ನಿಕಲೆ ಒಂಜಿ ವಿಡಿಯೋ ಪಾಡ್ಯೆರೆಂದುಲ್ಲೆ. ಇತ್ತೆ ಒಂಜಿ ನೆಕ್ಸ್ಟ್ ಒಂಜಿ ವಿಡಿಯೋ ಪಾಡ್ಯೆರೆಂದುಲ್ಲೆ. ಸೆಕೆಂಡ್ ಆಪ್ಷನ್ ದಾದಕ್ ಯೂಸ್ ಪಂಡ ಇತ್ತೆ ನಿಕಲೆಗ್ ಅವು ವಿಡಿಯೋ ಬೊಡ್ಚಿ ಪಂದಿತ್ತುಂಡ ಪಿರ ಬರೊಲಿ ಅಂಚ. ನಿಕಲೆಗ್ ಇತ್ತೆ ಆ ವಿಡಿಯೋ ಬೋಡು ಪಂದಿತ್ತುಂಡ ಪಾಡೊಲಿ ಕೂಡ ಅಂಚಿನ ಆಪ್ಷನ್ ಉಂದು. ಬೊಕ್ಕ ನೆಕ್ಸ್ಟ್ ದಾದ ನಾಲ್ನೆತ ದಾದ ಪಂಡ ಕ್ಯಾಪ್ಚರ್ ಆ್ಯಂಡ್ ಸೇವ್. ನಿಕಲೆಗ್ ಇತ್ತೆ ಒಂಜಿ ಸ್ಕ್ರೀನ್ ಶಾಟ್ ಇಪ್ಪುನಕ್ಕ ಕ್ಯಾಪ್ಚರ್ ಆ್ಯಂಡ್ ಸೇವ್. ಬೊಕ್ಕ ನೆಕ್ಸ್ಟ್ ಸೆಕೆಂಡ್ ದಾದ ಪಂಡ ಕ್ಯಾಪ್ಚರ್ ಆ್ಯಂಡ್ ಕ್ಲಿಪ್ ಅವು ಸೇಮ್ ಲೇಯರ್ ಶಾರ್ಟ್ ಕಟ್ method. ಬೊಕ್ಕ ಸೆಟ್ಟಿಂಗ್ಸ್ ಬಗ್ಗೆ ದಾದ ಪನ್ನಗ ಆಡಿಯೋ ವಿಡಿಯೋ ಎಡಿಟಿಂಗ್ ಉಂದು ವಾಲ್ಯೂಮ್ ಜಾಸ್ತಿ ಮಲ್ಪುನ, ಸೌಂಡ್ ಜಾಸ್ತಿ ಮಲ್ಪುನ ಪೂರ ಉಪ್ಪುನ. ಬೊಕ್ಕ ನಿಕಲೆಗ್ ಆಜ್ಞೆತ ದಾದ ಪನ್ನಗ ಮಿತ್ತ್ ಇತ್ತೆ ನಿಕಲೆ ಪ್ರಾಜೆಕ್ಟ್ ಪೂರ ಜಾಸ್ತಿ ಆಂಡ್ ನಿಕಲೆ ಆಡಿಯೋ ಗ್ರಾಫಿಕ್ಸ್ ಬೊಕ್ಕ ಎಫೆಕ್ಟ್ಸ್ ಬೊಕ್ಕ ಲೇಯರ್ ಪೂರ ಜಾಸ್ತಿ ಆಪುದಿಪ್ಪುಂಡು ಅತ ತೂವರೆ ತಿಕ್ಕುಂಡು ನೆಟ್ಟ್ ತಿರ್ತುಡು ಐಕೋಸ್ಕರ ಉಂದು. ಬೊಕ್ಕ ಲಾಸ್ಟ್ ದಾದ ಪನ್ನಗ ಇತ್ತೆ ನಿಕಲೆಗ್ ಒರನೆ ಇದು ಸ್ವೈಪ್ ಮಲ್ತೊಂದು ಪೋರೆ ಕಷ್ಟ ಆಪುಂಡು ಐಕ್ ಇತ್ತೆ ಉಂದು ಲಾಸ್ಟ್ ದ ಆಪ್ಷನ್ ಉಪ್ಪುನು ಡೈರೆಕ್ಟ್ ಅಡೆಗ್ ಪೋಪುಂಡು. ಇತ್ತೆ ಲಾಸ್ಟ್ ತೂಲೆ ಇತ್ತೆ ಮುಲ್ಪ ಉಲ್ಲೆ ಯಾನ್ ಸ್ಟಾರ್ಟಿಂಗ್ ಡ್ ಇತ್ತೆ ಲಾಸ್ಟ್ ಗ್ ಎಂಡ್ ತಕ ಪೋಪುಂಡು. ಲಾಸ್ಟ್ ಕುಡ ಲಾಸ್ಟ್ ಕುಡ ಕುಡ ಎಂಡ್ ತಕ ಪೋಪುಂಡು ಅಂಚ. ಇತ್ತೆ ಲೆಫ್ಟ್ ಸೈಡ್ ದ ಪೂರ ಅರ್ಥ ಆಂಡ್ ಪಂದ್ ಎನ್ನೊಂದುಲ್ಲೆ. ನೆಕ್ಸ್ಟ್ ಇತ್ತೆ ರೈಟ್ ಸೈಡ್ ದ ಬಗ್ಗೆ ಪನೊಂದುಲ್ಲೆ. ಮೀಡಿಯಾ, ಲೇಯರ್, ರೆಕಾರ್ಡ್, ಆಡಿಯೋ ಈ ನಾಲ್ ಆಪ್ಷನ್ ಉಂಡು. ಐತ ಬೊಕ ತಿರ್ತುಡು ಒಂಜಿ ಇಲ್ಲದಲ್ಕ ಉಂಡು ಅತೆ ಅವು ಎಸೆಟ್ ಎಸೆಟ್ ಸ್ಟೋರ್ ಪಂದ್. ನೆಕ್ಸ್ಟ್ ಪ್ಲೇ ಮಲ್ಪುನ ಉಂದು. ಬೊಕ ಮಿತ್ತುಡು ಉಂಡತ ಅವು ಎಕ್ಸ್ಪೋರ್ಟ್ ಮಲ್ಪುನ. ಈ ನಾಲ್ ಆಪ್ಷನ್ ದ ಬಗ್ಗೆ ತೂವೊನ್ಗ ಫಸ್ಟ್. ಮೀಡಿಯಾ ಪಂಡ ಸೇಮ್ ಯಾನ್ ಕಡೆ ಪಂಡತ ನಿಕಲೆಗ್ ಒವು ವಿಡಿಯೋ ಎಡಿಟಿಂಗ್ ಮಲ್ಪರೆ ಉಂಡು ಅವು ಐತ ಬಗ್ಗೆ ಪನ್ಪೆ ಅಂದ್ ಅವು. ನೆಕ್ಸ್ಟ್ ಲೇಯರ್ ಲೇಯರ್ ಪಂಡ ಇತ್ತೆ ಮೀಡಿಯಾ ಸೇಮ್ ಅವೆ ಕಡ್ದನೆ. ಎಫೆಕ್ಟ್ಸ್ ನಿಕಲೆಗ್ ಇತ್ತೆ ದಾದ ಎಫೆಕ್ಟ್ಸ್ ಬೋಡು ಅವು ಪೂರ ಪಾಡೊಲಿ. ನಿಕಲೆಗ್ ಇತ್ತೆ ಎಂಚಿನ ಎಫೆಕ್ಟ್ ಇತ್ತೆ ಉಂದು ಎಫೆಕ್ಟ್ಸ್ ಬೋಡಿತ್ತುಂಡ ಇಂಚಿನ ಎಫೆಕ್ಟ್ಸ್ ಪಾಡೊಲಿ. ಬೊಕ್ಕ ಬ್ಲರ್ ಬೋಡಿತ್ತುಂಡ ಬ್ಲರ್ ಎಫೆಕ್ಟ್ಸ್ ಪಾಡೊಲಿ. ಬೊಕ್ಕ ಇಂಚಿನ ಒಂಜಿ ಎಫೆಕ್ಟ್ಸ್ ಬೋಡಿತ್ತುಂಡ ಇಂಚಿನ ಎಫೆಕ್ಟ್ಸ್ ಪಾಡೊಲಿ. ಬೊಕ್ಕ ಬ್ಲಿಂಕ್ ಬೋಡಿತ್ತುಂಡ ಬ್ಲಿಂಕ್ ಲೈಟ್ಸ್ ಪಾಡೊಲಿ. ಬೇಸಿಕ್ ಎಫೆಕ್ಟ್ಸ್ ಪೂರ ಆಲ್ಮೋಸ್ಟ್ ಎಫೆಕ್ಟ್ಸ್ ಉಂಡು. ಐತ ಬೊಕ ನೆಕ್ಸ್ಟ್ ದಾದ ಪನ್ನಗ ಇಂಚಿನ ಎಫೆಕ್ಟ್ಸ್ ಬಗ್ಗೆ ಗೊತ್ತಾಂಡತ ನಿಕಲೆ. ನೆಕ್ಸ್ಟ್ ಓವರ್ಲೇ ಓವರ್ ಓವರ್ಲೇ ಓವರ್ಲೇ ದಾಲ ಇಜ್ಜಿ. ಇತ್ತೆ ನಿಕಲೆಗ್ ರ್ಯಾಡರ್ ಅಂಚಿನ ಸ್ಪಾಟ್ ಲೈಟ್ ಮಾತ ಬೋಡಿತ್ತುಂಡ ಇತ್ತೆ ಇಂಚಿನ ಸ್ಪಾಟ್ ಲೈಟ್ ಮಾತ ಬೋಡಿತ್ತುಂಡ ಆಪ್ಷನ್ ತಿಕ್ಕುಂಡು. ಮಲ್ಲ ದಾಲ ಇಜ್ಜಾಂಡ್. ನೆಕ್ಸ್ಟ್ ದಾದ ಪಂಡ ಟೆಕ್ಸ್ಟ್ ಟೆಕ್ಸ್ಟ್ ಮೆಸೇಜ್ ಇತ್ತೆ ತುಳುನಾಡ್ ಪಾಡುವೆ. ಇತ್ತೆ ಅವೆನ್ ಮಲ್ಲ ಮಲ್ತೆ. ಇತ್ತೆ ನಿಕಲೆಗ್ ಐತ ಬಗ್ಗೆ ಆನಿಮೇಷನ್ ಬೋಡಾಂಡ ಇತ್ತೆ ಇಂಚ ಬರ್ಪುಂಡು. ಆನಿಮೇಷನ್ ಪೂರ slide right, slide left, slide up, slide down, clock wise, anti clock wise ಪೂರ ಬರ್ಪುಂಡು. ನೆಕ್ಸ್ಟ್ ಹ್ಯಾಂಡ್ ರೈಟಿಂಗ್ ದಾದ ಪನ್ನಗ ಇತ್ತೆ ನಿಕಲೆಗ್ ಒಂಜಿ ಉಂದು ಒರಿ ಮನುಷ್ಯ ಉಲ್ಲೆ ಪಂದ್ ಪಂಡ್ರೆಗ್ ಇತ್ತುಂಡ ಇಂಚ ತೋಪಾಂಡ ಆಂಡ್. ಒರಿ ಮನುಷ್ಯ ಉಲ್ಲೆ ಪಂದ್ ಇಂಚಿನ ಇಂಚಿಲ ಯೂಸ್ ಮನ್ಪೊಲಿ. ಮುಲ್ಪ ಕಮ್ಮಿ ಜಾಸ್ತಿ ಪಾಯಿಂಟ್ ಬುಡ್ದು ಕಿನ್ಯ ಪಾಯಿಂಟ್ ಬುಡ್ದು ಮನ್ಪುನ ಇಂಚ ಮನುಷ್ಯ ಉಲ್ಲೆ ಪಂದ್ ತೋಪಾವರೆ ಮಾತ ಅಂಚನೆ ಸೆಟ್ಟಿಂಗ್ಸ್. ಬೊಕ್ಕ ನಿಕಲೆಗ್ ಅವು ರೇಸ್ ಮನ್ಪರೆ ಇತ್ತುಂಡ ಇರೇಸ್ ಮನ್ಪೊಲಿ ಇಂಚ. ನೆಕ್ಸ್ಟ್ ನೆಕ್ಸ್ಟ್ ದಾದ ಪನ್ನಗ ಇತ್ತೆ ಐನ್ ಆಪ್ಷನ್ ತೂಯರ್ದ ಅರ್ಥ ಆಂಡ್ ಪಂದ್ ಎನ್ನುವೆ. ನೆಕ್ಸ್ಟ್ ರೆಕಾರ್ಡ್, ನಿಕಲೆ ದಾದಾಂಡ ರೆಕಾರ್ಡ್ ಮನ್ಪರೆ ಇತ್ತುಂಡ ವೀಡಿಯೋ ಇತ್ತೆ ವೀಡಿಯೋ ಮಲ್ತರೆ ಐಕ್ ಒಂಜಿ ದಾದ ರೆಕಾರ್ಡ್ ಮಲ್ತ್ ಪಾಡ್ರೆ ಇತ್ತುಂಡ ಈ ರೆಕಾರ್ಡ್ ಆಪ್ಷನ್ ಲ ಉಂಡು. ನೆಕ್ಸ್ಟ್ ಆಡಿಯೋ, ಇತ್ತೆ ಒಂಜಿ ಆಡಿಯೋ ದೆತೊಂಡ ಉಂದೊಂಜಿ ಆಡಿಯೋ ಗೆತೊಂಡ ಚಿಹ್ನೆ ಮಲ್ತುಂಡ ಅಡೆಗ್ ಪೋಪುಂಡು. ಇತ್ತೆ ಒಡೆಕ್ ಕೊರಿಯರೆ ಅಡೆಗ್ ಪೋವೊಡು. ಇತ್ತೆ ಇತ್ತೆ ಯಾನ್ ಫಸ್ಟ್ ಡ್ದ್ ಎಂಕ್ ಬೋಡು ಪಂದ್ ಇತ್ತುಂಡ ಅಡೆಗೆ ದೆತೊನ್ಲೆ. ಇತ್ತೆ ಪಾಡಿಯೆ. ಆಡಿಯೋ ಬರ್ಪುಂಡು. ನೆಕ್ಸ್ಟ್ ಐತ ಬೊಕ್ಕ ದಾದ ಪನ್ನಗ ಎಕ್ಸ್ಪೋರ್ಟ್ ಉಂದು ಎಸ್ಸೆಟ್ ಸ್ಟೋರ್ ಉಂಡು. ಎಸ್ಸೆಟ್ ಸ್ಟೋರ್ ಡು ನಿಕಲೆಗ್ ದಾದ ಮಾತ ಅವ್ವೆ ನೆಟ್ ಇಜ್ಜಿ, ಎಸ್ಸೆಟ್ ಸ್ಟೋರ್ ಪೋಂಡ ನಿಕಲೆಗ್ ಪೂರ ಡೌನ್ಲೋಡ್ ಮಲ್ತೊನೊಲಿ. ಬೊಕ್ಕ next play button, ನಿಕಲೆಗ್ play button play ಮಲ್ತೊಂಡ. Next export. Export ಇತ್ತೆ ನಿಕಲೆಗ್ ಒವು ಏತ್ ರೆಸಲ್ಯೂಷನ್ ಡ್ ಎಕ್ಸ್ಪೋರ್ಟ್ ಬೋಡು ಅಂದ್ ಪೂರ ನೆಟ್ಟ್ ಉಂಡು. ಇತ್ತೆ ಆಲ್ಮೋಸ್ಟ್ 500 MB ಆಂಡ್. ಅವೆನ್ ಎಕ್ಸ್ಪೋರ್ಟ್ ಮಲ್ತೊಂಡ ಆಂಡ್ ಆತೆ. ನಿಕಲೆ ಪೂರ ಈ ವಿಡಿಯೋ ಇಷ್ಟ ಆಂಡ್ ಎನ್ನುವೆ. ಏನ ಆಂಡಲ ಡೌಟ್ ಇತ್ತುಂಡ ಕಮೆಂಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. Thanks.